ನಮಸ್ಕಾರ, ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲ. ಇಂತ ಅಟ್ಟಿಲ ಪದೆಂಗಿ ಬೇಳೆದ ಗಸಿ ಇನಿ ಮುಟ್ಟ ನಿಕ್ಲು ಅಚ್ಪತ್ತಾಜಿ ಸಾವಿರ ಜನಕುಲು ಈ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತದಾರ. ಖಾಲಿ ತುಳುತ ದಮ್ಮಡೆ 55,000 ಜನಕುಲು ಆಪಿನ ಮಲ್ಲ ಸಂಗತಿಯೇ. ಆಂಡ 55,000 ಜನಕುಲೇಡೆ ಕೇವಲ 20,000 ಮಾತ್ರ ಗಂಟೆದ ಚಿಹ್ನೆ ಹೊಸದಿನಿ. ಒರಿತ್ ನಕ್ಲ ಒತ್ತುಲೆ ದಾಯಪಂಡ ಒಯ್ಕ್ಲ ಕಾಸಜಿ ಪೂರ ಧರ್ಮಗೆ ಬಲೆ. ಪದಂಗಿ ಬೇಳೆದ ಗಸಿ ಇಲ್ಲಡೆ ಮಲ್ಪುಗ ಅವೆಡ್ಲ ದುಮ್ಮು ನೆಕ್ ಬೋಡುಪ್ಪನ ಸಾಮಾನ್ಯ ನಮಗೆ ನಮ್ಮ ತಿಳಿಯಂಗ. ಇನಿತ ಅಟ್ಟಿಲಿಗ ನಮ್ಮ 300 ಗ್ರಾಮ್ಸ್ ದಾತ್ ಪದೆಂಗಿ ಬೇಳೆ ಗಲಸಂದಲ್ಲ. ಈ ಅಟ್ಟಿಲಿಗ ಪುಡಿ ಮಸಾಲ ಪಂಡ ಒಂದು ಮಾತ್ರ ಅರ್ಧ ಇಲ್ಲಿ ಚಮಚೆಡ್ ಪತ್ತನಾತ್ ಮಂಜಲ್, ರಡ್ಡು ನೀರುಳ್ಳಿನ ಸಣ್ಣ ಮುರ್ದಿ ಒನ್ಲೆ ಅರ್ಧ ದಾತ ಒಗ್ಗರಣೆಗೆ ಅರ್ಧ ದಾತ ಮಸಾಲೆಗೆ, ಅಂಚನೆ ಒಂಜಿ ಹಿಡ್ದು ರಡ್ಡು ಟೊಮೆಟೊ ಸಣ್ಣ ಮುರ್ದಿ ಒನ್ಲೆ, ಅಂಚನೆ ಒಂಜಿ ಮಲ್ಲ ಚಮಚೆಡ್ ಪತ್ತನಾತ್ ಬೇವ್ ಸೊಪ್ಪು, ಅರ್ಧ ಒಗ್ಗರಣೆಗೆ ಅರ್ಧ ಮಸಾಲೆಗೆ ರೆಡಿ ಎಲ್ಲಿ ಚಮಚೆಡ್ ಪತ್ತನಾತ್ ಸಾಸೆಮಿ, ಅಂಚನೆ ಒಂಜಿ ಎಲ್ಲಿ ಚಮಚೆಡ್ ಪತ್ತನಾತ್ ಬೀರ್ದರಿ, ಒಂಜಿ ಮಲ್ಲ ಚಮಚೆಡ್ ಪತ್ತನಾತ್ ಕೊತ್ತಂಬರಿ ಬೀಜ, ಅರ್ಧ ಎಲೆ ಚಮಚೆಡ್ ಪತ್ತನಾತ್ ಎಡ್ಡೆ ಮುಂಚಿ, ಆಜೆಡ್ದು ಏನ್ಮ ಬ್ಯಾಡ್ಗೆ ಮುಂಚಿ, ಒಂಜಿ ಗಡಿ ತಾರಾಯ್ ಪಿರೆದಿ ಒನ್ಲೆ, ಒಂಜಿ ಗಡಿ ಪಂಡ ಅರ್ಧ ದಾತ ತಾರಾಯ್, ಉಪ್ಪು ರುಚಿಕ್ ತಕ, ಒಂತೆ ಒಗ್ಗರಣೆಗೆ ಒಂತೆ ಮಸಾಲೆನ್ ಪತ್ಪನಗ ನಮ್ಮ ಮುಲ್ಪ ರಡ್ಡು ಮಲ್ಲ ಚಮಚೆಡ್ ಪತ್ತನಾತ ತಾರಾಯದ ಎಣ್ಣೆ ಗಲಸಂದಿಲ್ಲ. ಪದಂಗಿ ಬೇಳೆನ ಅರ್ಧ ದಿನ ನೀರಡು ನನೆತಿಲೆ ಬಕ ನೀರು ದೆತ್ತದ ಕೂಡ ಅರ್ಧ ದಿನ ಇಂಚಿನದಿಲೆ ಅಪಗ ಮುಂಗೆ ಬರ್ಪುಂಡು. ಇತ್ತೆ ಮಸಾಲೆ ಮಲ್ಪೆರೆ ಇಂಚಿನ ಒಂಜಿ ಬಣಲೆ ತುಡಿದಿಲೆ, ಬಣಲೆಗೊಂತ ಬೆಚ್ಚ ಮುಟ್ಟನಾಗ ಒಂತೆ ತಾರಾಯದ ಎಣ್ಣೆ ಮೈಪ್ಲೆ, ಎಣ್ಣೆ ಕಾಯಂದು ಬನ್ನಾಗ ಬ್ಯಾಡ್ಗೆ ಮುಂಚಿ ಪಾಡ್ಲೆ ಅಂಚನೆ ಲಾಯ್ಕ್ ಪತ್ಪುಲೆ, ಅರ್ಧ ದಾತ ಸಾಸೆಮಿ ಇತ್ತೆ ಪಾಡ್ಲೆ, ಒರಿದ್ನ ಅರ್ಧ ಒಗ್ಗರಣೆ ಬೋಡಾಪುಂಡು. ಇತ್ತೆ ಕೊತ್ತಂಬರಿ ಪಾಡ್ಲೆ ಅಂಚನೆ ಬಿರ್ದರಿ, ಇತ್ತೆ ಒಂತೆ ಎಡ್ಡೆ ಮುಂಚಿ ಪಾಡ್ದು ಒಂತೆ ಪೊರ್ತು ಲಾಯ್ಕ್ ಪತ್ಪುಲೆ. ಇತ್ತೆ ಅರ್ಧ ದಾತ ನೀರುಳ್ಳಿ ಇತ್ತೆ ಪಾಡ್ಲೆ, ಒರಿದ್ನ ಅರ್ಧ ಒಗ್ಗರಣೆ ಬೋಡಾಪುಂಡು. ಇತ್ತೆ ಮಸಾಲೆದ ಕಮ್ಮೆನ ಅಟ್ಟಿಲ್ ಕೌಣಿಡ್ಲ ಘಮ ಘಮ ಬನ್ನಾಗ ಬಣಲೆನೆ ಜಾವಲೆ ಅಂಚನೆ ಅಂತ ಚಪ್ಪಾಯ ಬಿಡ್ಲೆ. ಇತ್ತೆ ಮಸಾಲೆ ಚಪ್ಪಾಯ ಬಕ ಕಡೆಗತೆ ಆಯ್ಕ್ ಬೋಡಾದ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ ದೆತ್ತೊನ್ಲೆ, ಐಟ್ ಸುರುಟ್ಟು ಪಿರೆ ದೀತ್ನಂಚಿತ್ತಿನ ತಾರಾಯ್ ಪಾಡ್ಲೆ, ಅಂಚನೆ ಇತ್ತೆ ಪೊತ್ತು ದೀತ್ನಂಚಿತ್ತಿನ ಮಸಾಲೆನೆಲ್ಲ ಪಾಡ್ಲೆ. ಇತ್ತೆ ಕಡೆವೆರೆ ಬೊಡುಪುನಾತ್ ನೀರು ಗಲಸದ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಸಣ್ಣ ಕಡಲೆ. ಇತ್ತೆ ಒಗ್ಗರಣೆಗೆ ಮಸಾಲೆ ಪೊತ್ತದನ ಬಣಲೆನೆ ದೆತ್ತೊನ್ಲೆ, ತೆಗದೀಪಿನ ಅಗತ್ಯ ಇಜ್ಜಿ. ಅಂಚನೆ ತಾರಾದೆಣ್ಣೆ ಬಳ್ಳೆ. ಇತ್ತೆ ವರ್ಪದೀತ್ನ ಸಾಸೆಮೆ ಉಂಡತೆ ಅವಿನ ಪಾಡ್ಲೆ. ಇತ್ತೆ ಸಾಸೆಮಿ ಪಟ ಪಟ ಪುಡವನಗ ಉರ್ದ ಬೇಳೆ ಪಾಡ್ಲೆ. ಅಂಚನೆ ಬೇಸೊಪ್ಪು, ಅಂಚನೆ ಒರ್ಪದೀತ್ನ ನೀರುಳ್ಳಿ ಎತ್ತಿನ ಪಾಡ್ಲೆ, ಅಂಚನೆ ಲಾಯ್ಕ್ ಮಕ್ಕಳೆ. ಇತ್ತೆ ನೀರುಳ್ಳಿನ ಒಂತೆ ಕಾಯ ಬೇರೆ ಸುಲುವಾದ ಒಂತೆ ಉಬ್ಬಿರ್ಕಲೆ, ಅಂಚನೆ ಲಾಯ್ಕ್ ಮಕ್ಕಳೆ. ಇತ್ತೆ ಮಂಜಲ್ ಪಾಡ್ಲೆ, ಅಂಚನೆ ಸಣ್ಣ ಮುರ್ದಿತ್ತಿನ ಚಿತ್ತಿನ ಟೊಮೆಟೊ, ಇತ್ತೆ ಟೊಮೆಟೊ ಬಾಡೊಂದು ಬನ್ನಾಗ ಮುಂಗೆ ಬರ್ಪದ್ನ ಪದಂಗಿ ಪಾಡ್ಲೆ, ಅಂಚನೆ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಇತ್ತೆ ಪದಂಗಿನ ಬೇಪಾವೇರೆ ಒಂತೆ ನೀರ್ಲ ಮೈ ಪಡಾಪುಂಡು. ಇತ್ತೆ ಹದ ತೊಟ್ಟು ಮುಚ್ಚಲ ಪಾಡ್ದು ಮೂಜೇರ್ದ 5 ನಿಮಿಷ ಬೇಪಲೆ. ಇತ್ತೆ ಮೂಜೆಡ್ದ್ 5 ನಿಮಿಷ ಆಯ್ ಬೊಕ್ಕ ಮುಚ್ಚಲ ದೆಪ್ಲೆ. ಈ ಪೊರ್ತುಡು ಪದೆಂಗಿ ಬೇಳೆ ಲಾಯ್ಕ್ ಬೇಯ್ದುಪ್ಪು. ಇತ್ತೆ ವರ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಇತ್ತೆ ಒಂತೆ ದುಂಬು ಅರೆದಿನ ಮಸಾಲೆ ಪಾಡ್ಲೆ. ಇತ್ತೆ ಮಿಕ್ಸ್ ಮಲ್ತೊನ್ಲೆ. ಅಂಚನೆ ಅರೆಪು ಬೈಯ ಮುಟ್ಟ ಪದೆಂಗಿ ಬೇಳೆ ಅರೆಪುನ ಲಾಯ್ಕ್ ಒಯ್ತೊನ ಮುಟ್ಟ ಬೈಪಲೆ. ಮುಚ್ಚಿದು ಬೇಯ್ಪವನ ಅಗತ್ಯ ಇಜ್ಜಿ. ಇತ್ತೆ ಓ ಜಾರಡು ಮಸಾಲೆ ಕಡೆದರ ಅವೇ ಜಾರಡು ನೀರು ತುರತ್ ಪಾಡ್ಲೆ. ಮಸ್ತ್ ಪಾಡುನಿ ಬುಡ್ಚಿ. ಅಂಚನೆ ಇತ್ತೆ ಉಪ್ಪು ಬಿರ್ಕಲೆ. ನಮ್ಮ ನೀರುಳ್ಳಿ ಕಾಯವನಗ ಉಪ್ಪು ಗಲಸ್ನ ನೆನಪುಪ್ಪಡ. ಇತ್ತೆ ಅರೆಪು ಕುಡಾರ ಈ ನಮನೆ ಕೊದ್ದಿರೆ ಸುರು ಆವನಗ ಸ್ಟವ್ ಬಂದ್ ಮಲ್ಪ್ಲೆ. ಹೇ ಪದಂಗಿ ಬೇಳೆದ ಗಸಿ ತಯಾರಾತಂಡ. ಈ ರೆಸಿಪಿ ನಿಕ್ಲು ಇಲ್ಲಡೆ ಖಂಡಿತ ಟ್ರೈ ಮಲ್ಪ್ಲೆ. ಟ್ರೈ ಮಲ್ತದ ನಮಕ್ ತೆರಪಾಲೆ ಎಂಚ ಆತನ ಬಣ್ಣದ ಇಂಚಿನ ಕಡಲ ಆತ ರೆಸಿಪಿಗಳಿಗೆ ಆದ ಕೌಂಟ್ ಅಂಡ್ ಕುಕ್ ಸಬ್ಸಾ ಮಲ್ಪ್ಲೆ. ಸಬ್ಸಾ ಮಲ್ಪನಗ ಬರಿಟಿ ತಿನ್ನಂಚಿ ತಿನ್ನ ಗಂಟೆ ಚಿನ್ನೆನು ಒತ್ತಿರ ಮರಪಡೆ. ಅಪಗ ಏಪಲ ಪಸತವೆ ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಕ್ಲೆ ಆಯ್ತ ವಿಷಯ ಸೊರಟೆ ತಿಕ್ಕಂಡು. ನಿಕ್ಲೆ ಇಷ್ಟ ಆಯ್ನಲ್ಲ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಅಂಚನೆ ದೋಸ್ತಿ ಅಡ್ಲಡೆ ಶೆಲ್ಲ ಮಲ್ಪ್ಲೆ.